ಭಾರತೀಯ ಮತದಾರರ ಬಂಧುಗಳೇ, ಭಾರತೀಯ ನಿಖಿಲ ಅಮೂಲ್ಯವಾದ ಒಂದು ಭಾರತೀಯ ಜನತಾ ಪಾರ್ಟಿಯ ಸಾವಿರ ಚಿಹ್ನೆಗೆ ಓಟುಕೊಂಡು ಪ್ರತಿ ಜನರಿಗೆ ನಿಖಿಲ ವಿಜ್ಞಾಪನೆ ಮಾಡಿಕೊಂಡಿಲ್ಲ. ಭಾರತೀಯ ಮತದಾರರ ಬಂಧುಗಳೇ, ಚುನಾವಣೆಯಲ್ಲಿ ಚುನಾವಣೆ ನಮக்கு ಮಾಧ್ಯಮಗಳ ಪಾರ್ಟಿದ ಸಾವಿರ ಚಿಹ್ನೆ ಕಣಕ್ಕೂ ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರಡು ಬಂದಿದೆ. ನಿಖಿಲ ವಿಜ್ಞಾಪನೆ ಮಾಡಿಕೊಂಡಿಲ್ಲ. ಜನಪ್ಲೆ ಬದುಕು ಬೊಟ್ಟು ಮಲ್ಪೆ ಬಂದು ನಮ್ಮ ಅಣ್ಣೆ ನಂಗಾದ ರಾತ್ರಿ ಪಗಲು ಬೆಂದೇರ್ಸತಿ ಮತದಾರರ ಬಂಧುಗಳೇ, ಆಯ್ಕೆ ಮಲ್ಪೋಡು ಬಂದಿದೆ. ನಿಖಿಲ ವಿನಂತಿ ಮಾಡಿಕೊಂಡಿಲ್ಲ. ಉಳ್ಳಾಲೋಡ ಬಿಜೆಪಿ ನಿಸಾನಿ ರಾಮ ಪ್ರದೇಶ ನಾನಿ ಜಾಲ ವಿನ್ನ ಮಲ್ಪೋ ಜಾವ. ಈ ರ್ಯಾಲಿ ಖಂಡಿತ ಉದ್ದೇಶ ನಮ್ಮ ಸಂಪರ್ಕದ ಬಸ್ ಸ್ಟ್ಯಾಂಡ್ ಇರ್ಬೋದು, ನಗರಸಭೆ ಇರ್ಬೋದು, ನಾಮಿನೇಷನ್ ಮಾಡಿರೋದು ಮಾಡ್ತಿಲ್ಲ. ಈ ರೀತಿ ಬಂದ ಭಾರಿ ಜೋರು ಎಲ್ಲ ಮಾಡ್ತೀವಿ ಇರ್ಬೋದು. ಬೇರೆ ಮಾಡ್ತೀವಿ ಪ್ರತಿ ತಂಡಕ್ಕೆ ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರಡು ಬಂದಿದೆ. ವಿಜ್ಞಾಪನೆ ಮಾಡಿಕೊಂಡಿಲ್ಲ. ಕರ್ನಾಟಕದ ಸಮಸ್ತ ಜನತೆಗೆ ನನ್ನ ಕೋಟಿ ಕೋಟಿ ನಮಸ್ಕಾರ. ಇದು ಗೆಲುವಿನ ಪಕ್ಷ, ಅಭಿವೃದ್ಧಿಯ ಪಕ್ಷ, ಕನ್ನಡಿಗರ ಪಕ್ಷ, ನಮ್ಮೆಲ್ಲರ ಪಕ್ಷ. ಸಾವಿರ ಚಿಹ್ನೆ ಕಣಕ್ಕೂ ಜೈಯರಿ ನಮ್ಮ ಅಭ್ಯರ್ಥಿಯಾಗಿ ಸಂದೇಶ್ ನರೇಂದ್ರ ಮೋದಿ ಜಿಗೆ, ನರೇಂದ್ರ ಮೋದಿ ಜಿಗೆ, ನಳಿನ್ ಕುಮಾರ್ ಕಟೀಲ್ಗೆ, ಯಡಿಯೂರಪ್ಪ ಜಿಗೆ, ಜೋರಾಗಿ ಯಡಿಯೂರಪ್ಪ ಜಿಗೆ, ಸತೀಶ್ ಅಣ್ಣನಿಗೆ
ನಾಮಪತ್ರ ಸಲ್ಲಿಸುವ ಈ ಸುಸಂದರ್ಭದಲ್ಲಿ ಆಯೋಜಿಸಲಾದಂತ ಈ ಸ್ವಾಗತಿಸಲಿದ್ದಾರೆ ಮಂಡಲದ ಅಧ್ಯಕ್ಷರಾದಂತ ಗೊತ್ತು. ಇವರು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕಾದಂತ ಟಿ.ಜಿ. ರಾಜಾರಾಮ್ ಭಟ್ ಇವರು ಕೂಡ ವೇದಿಕೆಯನ್ನು ಅಲಂಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬೋಲೋ ಭಾರತ್ ಮಾತಾ ಕಿ ಮುಲ್ಪಡ್ದೆ ಒಂಜಿ ನಮ್ಮ ಶಕ್ತಿಯನ್ನು ತೋಜಪಾದ ಸತೀಶನ ಗಾತ್ರ ನಮ್ಮ ಸ್ವರತ ಮೂಲಕ ತೋಜಪಾರ ಮಾತ್ರ ರಟ್ಟಿ ಭಾರತೀಯ ಜನತಾ ಪಾರ್ಟಿ ಕಿ ಸತೀಶ್ ಕುಂಬಳ ಕಿ ನರೇಂದ್ರ ಮೋದಿ नड्डा जी की अलेन कुमार कडेल जी की येडियुरप्पा जी की बोम्माई जी की बोलो भारत माता की ಭಾರತೀಯ ಅಂಜನೆ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಪ್ರೀತಿದ ಸಂತೋಷನೆಲ್ಲರೂ ಅಂಜನೆ ನಮ್ಮ ಈ ಕ್ಷೇತ್ರ ಈ ಭಾಗಕ್ಕೆ ರಾಜ್ಯದ ಪ್ರಭಾರಿಯಾದ ಚನ್ನಪ್ಪಕೋಟೆ ಅನ್ನಲ್ಲೇ ಮೇರೆಲ್ಲ ಅಂಜನೆ ಈ ಭಾಗದ ಮುಲ್ಪಾಡ್ದೆ 1994 ಶ್ರೀಯುತ ಕೆ ಜಯರಾಮ್ ಶೆಟ್ಟರ್ ಬಿಜೆಪಿದ ದಕ್ಷಿಣ ಕನ್ನಡದ ಮಾಜಿ ಅಧ್ಯಕ್ಷರಾದ ಮಲ್ಪುಜಿ ತಾಯಬಂಡ ಮುಲ್ತಾ ಕಾಂಗ್ರೆಸ್ ದ ಗತಿ ಮುಲ್ತಾ ಕಾಂಗ್ರೆಸ್ ದ ಅಭಿವೃದ್ಧಿ ಕಾರ್ಯನ ಪೂರ ಜನಕುಲು ತೂತೇರೆ ಅಂಚಾದಿನಿ ಈ ಮಲ್ಲ ಸಂಖ್ಯೆಡಿನಿ ಈ ಬಿಜೆಪಿದ ಸಭೆಗಿನಿ ಬಾರಿ ಪ್ರೋತ್ಸಾಹ ಬಾರಿ ಉತ್ಸಾಹ ಈ ಸರಿ ಬಿಜೆಪಿ ಗೆಂದಾವಡೊಂದು ಬೈದೇನೆ ನಾನು ಸಂತೋಷ ನನ್ನ ದಯ ಉಲ್ಲೇಖ ಮಲ್ಪನಿ ಬಂಡ ಈ ಒಂಜಿ ಕ್ಷೇತ್ರಡೆ ನಿರಂತರವಾದ ಪ್ರತಿ ಒರಿಯಲ್ಲ ನಾನು ಉಲ್ಲೇಖ ಮಲ್ತಂದ ತಪ್ಪಾಪಣ ಗೊತ್ತಿಜಿ ಐಟ್ ಸಂತೋಷ ನಾನು ಒಂಜಿ ಉಲ್ಲೇಖ ಮಲ್ಪಡೆ ತಾವಂಡ ಕಾಂಗ್ರೆಸ್ ಎಂಕಲ ಬಿಜೆಪಿ ಆರು ಕಾಂಗ್ರೆಸ್ ಎಂಕಲು ಬಿಜೆಪಿ ಎಂಕಲ್ನ ವಿರುದ್ಧ ಆ ಕಾದರ್ಗೋಸ್ಕರ ಪಾಪ ರಾತ್ರಿ ಪಗೆಲ್ ಬೆಂತೆರಾರು ಇನಿ ಅದೇ ಅಧಿಕಾರ ಒಲ ಅಂಡ್ಲ ಈ ಶಾಸಕರ ಯುಟಿ ಕಾದರ್ ಅಧಿಕಾರ ಉಲ್ಲೇರ್ ಫಂಡ ಇಟ್ಟ 1% ಸನ್ಮಾನ್ಯ ಸಂತೋಷ್ ಕುಮಾರ್ ಅಸೇಗೋಲಿ ಅರ್ನ ಉಂಡು ಪನಿಯಾರ ಯಾನು ಎದೆ ತಟ್ಟದ ಪನಿಯಾರ ಪನೊಂದಿಲ್ಲ ಆರ ಅಂಚಿತ್ತಿನ ಸಂತೋಷ ನಾನು ರಾತ್ರಿ ಪಗೆಲಾವಡುಂದ ಈ ಯುಟಿ ಕಾದರೆ ಅರೇನೆ ಪಾರ್ಟಿ ಹಿಡ್ದು ಅರೇನೆ ಅರ್ನ ಅಧ್ಯಕ್ಷ ಸ್ಥಾನ ಹಿಡ್ದು ದೇತದೆ ಅರೆಗೆ ಅವಮಾನ ಮಲ್ತಿನ ಈ ವಿಧಾನಸಭಾ ಕ್ಷೇತ್ರದ ಜನಕುಲು ಯಾಪಲ ಮರಪೂಜೆರಂದು ಯಾನೆ ಬಾರಿ ಗಟ್ಟಿ ಮನಸ್ಸು ಎನ್ನುವ ಸಂತೋಷನ ಇರ್ನೇಗೆ ಆತನ ಅವಮಾನನೆ ಈ ಸಾರಿ ಯುಟಿ ಕಾದರ್ನ ಮಿತ್ತು ಸೇಡು ತೀರಿಸವನ ರೀತಿಡಿ ಇರು ಕೆಲಸ ಮಲ್ಪಾರೆ ಏರು ಪೂರ ಹಿಂದುತ್ವದ ಅತನಂಡ ರಾಷ್ಟ್ರೀಯ ವಿಚಾರಗೋಸ್ಕರ ಕೆಲಸ ಮಲ್ಪಲೇನು ಯಾರು ತೊಂದರೆ ಮಲ್ಪೇರ ಅಕ್ಲೇನು ಪೂರೆಲ್ಲ ಈ ಒಂಜಿ ಬಿಜೆಪಿಗೆ ಕನತದೆ ಬಿಜೆಪಿಗೆ ಕೆಲಸ ಮಲ್ಪವನ ಅಂಚಿನ ರೀತಿಡೆ ನಿಕ್ಲು ಸಂತೋಷನ್ನೇ ಕೆಲಸ ಮಲ್ಪೇರೆಂದು ವಿಶ್ವಾಸದ ಒಟ್ಟಿಗೆ ಅಂಚನೆ ಈ ಒಂಜಿ ಚುನಾವಣಾ ನಿರ್ವಹಣಾ ಸಮಿತಿದ ಸಂಚಾಲಕರೇ ಅಂಚನೆ ಮಾತ ಕೆಲಸ ಕಾರ್ಯಗಳ ಅತ್ಯಂತ ಕ್ರಿಯಾಶೀಲವಾದ ಅಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟುಳ್ಳೇರೆ ಅಂಚನೆ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರ ಅಂಚಿನ ಚಂದ್ರಾಸ್ ಅಡ್ಡಿ ಅಂತ ಇರಲೇರೆ ಎಂಗ್ಲಿಗೆ ಮಾತರೆಗಳ ನಮ್ಮ ಊರದ ವಾಜಪೇಯಿ ಬಂಡ ಸೀತಾರಾಮನ್ನೇ ಆರು ಎಂಚಿನ ಪಂಡಲ ಅವ ಎಂಕ್ಲಿಗೆ ವೇದವಾಕ್ಯ ರಡ್ಡ ನಿರ್ನಲ ವೇದವಾಕ್ಯ ಅರ್ನ ಮಾರ್ಗದರ್ಶನದ ಆಧಾರದ ಮಿತ್ತೆ ಎಂಕ್ಲು ಪೂರ ಕೆಲಸ ಕಾರ್ಯ ಏರ್ಲ ಪಾರ್ಟಿಗೆ ಇಜ್ಜಾಂದನ ಸಂದರ್ಭದ ಬಾರಿ ಸಕ್ರಿಯವಾದ ನಮ್ಮನ್ನು ಪೂರ ಈ ಗಟ್ಟಿ ಆಯ್ನ ನೆಲೆಕೊರ್ನಂಚಿನ ಸನ್ಮಾನ್ಯ ಸೀತಾರಾಮ್ ಬಂಗೇರ್ ಅಂಚನೆ ನಮ್ಮ ವಿಜಯರ ಇರ್ಲೇರೆ ವೇದಿಕೆಡೆ ಅಂಚಿನ ವೇದಿಕೆದ ದುಂಬಲ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರ ಅಂಚಿನ KT ಸುವರ್ಣರುಳ್ಳೇರೆ ಬಾಬು ಬಂಗೇರುಳ್ಳೇರೆ ಸಂಜಯ್ ಶೆಟ್ಟಿ ಅಮ್ಲಮುಗರುಳ್ಳೇರೆ ಅಂಚನೆ ಸುರೇಂದ್ರ ಶೆಟ್ಟರುಳ್ಳೇರೆ ಸತೀಶ್ ಕರ್ಕೇರ ಉಳ್ಳೇರೆ ಅಂಚನೆ ನಮ್ಮ ಜಯರಾಮ್ ಶೆಟ್ಟಿ ಕಂಬ್ಲಪದವ್ರಲೇರೆ ರಾಜೇಶ್ ಇರ್ಲೇರೆ ಅಂಚನೆ ನಮ್ಮ ವಿಸ್ತಾರಕರುಳ್ಳೇರೆ ಸೀತಾರಾಮ್ ಗೋಪಾಲ್ ಕುತ್ತಾರುಳ್ಳೇರೆ ಮಹಾತ ರವೀಶ್ ಅತ್ತೆ ನಮ್ಮ ತಂತೆ ಪೊಳಲಿದ ತಂತ್ರಿಲುಳ್ಳೇರೆ ಗಿರಿಪ್ರಕಾಶ್ ತಂತ್ರಿಲುಳ್ಳೇರೆ ಮಾತಾಡಿದ ಮಲ್ಲ ಲಲಿತಕ್ಕ ಪೋಯರ ಗೊತ್ತಿಜಿ ಎನ್ನ ರಾಜಕೀಯ ಜೀವನಡು ಎಲ್ಲಿಯ ಪ್ರಾಯಡು ಎಂಕ್ಲಿಗೆ ಎಂಚಿನ ತೊಂದರೆ ಅಂಡ್ಲ ಪಾರು ಬರ್ತದೆ ಎಂಕ್ಲಿಗೆ ಪೂರ ಸಹಕಾರ ಮಲ್ತೊಂದು ಇತ್ತಿನೆಟ್ಟು ಒತ್ತಿ ಲಲಿತಾ ಸುಂದರ್ ಅರೆಲ್ಲ ಈ ಸಂದರ್ಭದ ಉಲ್ಲೇಖ ಮಲ್ತೊಂದು ಮಸ್ತ್ ಜನ ಉಳ್ಳಾರೆ ರಾಜಕೀಯವಾದ ಈ ಕ್ಷೇತ್ರ ಭಾರತೀಯ ಜನತಾ ಪಾರ್ಟಿ ಈತ ಗಟ್ಟಿ ಆವಡಂದಾಂಡ ನಂಗೆ ಮಸ್ತ್ ಜನ ಈ ಒಂಜಿ ಪಾರ್ಟಿನ ಕಟ್ಟುನಂಚಿನ ಕೆಲಸ ಪೂರೆಲ್ಲ ಮಲ್ತಿದ್ದಾರೆ ಅಕ್ಲೆ ಪೂರೆಲ್ಲ ಅತ್ಯಂತ ಹೃದಯಪೂರ್ವಕವಾಯಿನಂಚಿನ ಧನ್ಯವಾದವನ್ನು ಸಲ್ಲಿಸಾದೆ ಯಾನೊಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಎನ್ನ ಯಾನೆ ಒಂಜಿ ರಾಷ್ಟ್ರೀಯ ವಿಚಾರಗೋಸ್ಕರ ಸಾಮಾಜಿಕ ಕೆಲಸ ಕಾರ್ಯ ಮಲ್ತೊಂದು ಪೋಪುನಂಚಿನ ಪ್ರಾರಂಭದ ಹೆಚ್ಚು ಕಡಿಮೆ 85-86 ಇಸವಿಡೆ ಯಾನೊಂಜಿ ಓಟು ಕುಂತ್ವೆ ಅತ್ತ ನನ್ನ ದುಂಬಾಗೊಂಜಿ ಜನಪ್ರತಿನಿಧಿ ಆಪೆ
MLA ಅಭ್ಯರ್ಥಿ ಆದ ಈ ನಮನೆ ಮೂಲ ಬರ್ತದೆ ಪಾತ್ರ ತಿಕ್ಕುಣೊಂದು ಪನ್ಪನ ಎನ್ನ ಕನ ಮನಸ್ಸು ಎನ್ನೀಜಿ ಯಾನ ಪ್ರಾರಂಭದ ದಿನಗಳಡೆ ಅತ್ಯಂತ ಕಷ್ಟದ ಕಾಲಡೆ ಎಲ್ಲ ಕಷ್ಟದ ಕಾಲಡೆ ಎನ್ನ ಇಲ್ಲಿಲ್ಲ ಕಷ್ಟದ ಕಾಲಡೆ ಅತ್ಯಂತ ಬಡತನ ಇತ್ತನಂಚಿನ ಒಂದು ಕುಟುಂಬಡೆ ನಿರಂತರವಾದ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಯಾನು ಅನಿವಾರ್ಯವಾದ 2 ಸರಿ ವಿಶೇಷವಾದ ಜಯರಾಮನ್ನೆ ಚಂದ್ರಶೇಖರ್ ಉಚ್ಚಿಲ್ ಮುಕ್ಲ ಪೂರ ಒತ್ತಾಯಗೋಸ್ಕರ 2 ಸರಿ ಪಂಚಾಯತ್ ಓಟ್ ಗುಂತನ ಮುಖಾಂತರ ಸೋಮೇಶ್ವರ ಪಂಚಾಯತ್ ಕೆಲಸ ಮಲ್ಪನ ಮುಖಾಂತರ ಎಳ್ಬಕ್ಕ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷ ಕೆಲಸ ಈ ರೀತಿ ಬೇರೆ ಬೇರೆ ಸಾಮಾಜಿಕವಾದ ಕೊರನಂಚಿನ ಜವಾಬ್ದಾರಿನ ನಿರಂತರ ಮಲ್ಪನಂಚಿನ ಕೆಲಸ ಪ್ರಾಮಾಣಿಕವಾದ ಮಲ್ದೆ ಇನ್ನು ಲಕ್ಷ್ಮಣ ಅಬ್ಬಕ್ಕ ನಗರ ನಂಚಿನ ಅಂಚನೆ ನಮ್ಮ ಮಸ್ತ್ ಜನ ಎದುರುಡು ಪೂರ ಉಲ್ಲಾರು ನಾನು ಒಲ್ಲ ಪುದರ್ ಪಂಡ್ರೆ ಮರತನೆ ನನ್ನ ಮಾಪ್ ಮಲ್ಬಲೆ ಯಾನೆ ಈ ಸಂದರ್ಭ ವಿನಂತಿ ಮಲ್ಪನು ಒಂಜಿ ಸಾಮಾನ್ಯ ಇತ್ತನಂಚಿನ ಎನ್ನಂಚಿನ ವ್ಯಕ್ತಿಗೆ ಇನಿ ಭಾರತೀಯ ಜನತಾ ಪಾರ್ಟಿದ ಇನಿ ಮಾತು ಗುರುತಿಸಿದ ಎಂಗೊಂಜಿ ಅಭ್ಯರ್ಥಿತನದ ಈ ಓಟು ಗುಂತರಿಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕ್ಯಾನು ಶುರು ಕಾದು ಎನ್ನ ಭಾರತೀಯ ಜನತಾ ಪಾರ್ಟಿದ ಪೂರ ಕಾರ್ಯಕರ್ತರಿಗ್ಲ ನಾಯಕರನಕ್ಲಿಗ್ಲ ಪರಿವಾರದ ಹಿರಿಯರನಕ್ಲಿಗ್ಲ ಮಾತರಿಗ್ಲ ಅತ್ಯಂತ ಗೌರವಪೂರ್ವಕ ಧನ್ಯವಾದ ಸಲ್ಲಿಸವೆ ಯಾನ ನಿಗ್ಲ ವಿನಂತಿ ಮಲ್ಪನು ಈ ಊರುಡು ಅಭಿವೃದ್ಧಿ ಪರವಾಯಂಚಿನ ರಾಜಕಾರಣ ಅಭಿವೃದ್ಧಿ ಪರವಾಯಂಚಿನ ಕೆಲಸ ಕಾರ್ಯ ಮಲ್ಪರೆಗೆ ಒಟ್ಟು ಸಾಮರಸ್ಯದ ಒಟ್ಟಿಗೆ ಜನಕ್ಲಿಲ್ಲ ವರ್ಗದ ಜನಕ್ಲಿಲ್ಲ ಮಾತರಿಲ್ಲ ಒಟ್ಟು ಕೊನೋಡು ಪನ್ಪುನ ಕಾರಣಗೋಸ್ಕರ ಎಂಕಿಂಚಿತನ ಒಂಜಿ ಮಾತರವಾಯಂಚಿನ ಜವಾಬ್ದಾರಿ ಎನ್ನ ಪಾರ್ಟಿ ಕೊಡ್ತು ಒಂದು ನಂಬುದೆ ಯಾನು 100% ವಿಶ್ವಾಸದ ಪನ್ಪೆ ನಮ್ಮ ಬಸ್ ಸ್ಟ್ಯಾಂಡ್ ತುಲೆ ಎಂಚ ಒಪ್ಪುಡು ಎಂಚ ಆವಡಿತ್ತೇನೆ ನಮ್ಮ ಬೇತ ಕ್ಷೇತ್ರ ಎಲ್ಲ ಮಂತ್ರಿ ಆತನಕ್ಲ ಬಸ್ ಸ್ಟ್ಯಾಂಡ್ ಎಂಚಂಡು ತುಲೆ ವರಪೋದು ನಮ್ಮ ಕ್ಷೇತ್ರಡೆ ಮಂತ್ರಿ ಆತನರ್ನ ಅಬ್ಬಕ್ಕ ಭವನದ ಎದುರುಡು ಎಂಚೊಂಡು ತುಲೆ ಆ ಜಾಗಡಿ ಎಂಚೊಂಡು ತುಲೆ ಅಬ್ಬಕ್ಕ ಭವನ ಮುಲ್ಪ ಲಕ್ಕದುಂತುದು ಉಂತೊಡಿತ್ತೇನೆ ಅಬ್ಬಕ್ಕ ಭವನ ಉಂತಿನೇ ಹೆಜ್ಜಿ ಅಬ್ಬಕ್ಕ ಭವನ ಲಕ್ಕದ ಉಂತಿನೇ ಹೆಜ್ಜಿ ನಮ್ಮ ಮುಡಿಪುಡ್ದು ತೊಕೊಂಡೊಡ್ದು ಮುಡಿಪು ರಸ್ತೆ ಆಯ್ರ ನಂಗೆ ಈತ್ ವರ್ಷ ಬೋಡಿತ್ತಿರ ನಾನು ಏರೆಲ್ಲ ಟೀಕೆ ಮಲ್ಪನ ನಂಗೆ ಬೋಡಿತ್ತನ ಹೆಂಗ್ ವರ ನಮ್ಮ ಬೇತ ಕ್ಷೇತ್ರದ ಶಾಸಕರ್ನಕ್ಲ ಕೆಲಸ ಕಾರ್ಯ ತೂನಾಗ ನಂಜಾಪನು ಒಂಜಿ ರೀತಿದ ಎಂಕ್ಲೆಗೆ ಒಂಜಿ ಸೌಭಾಗ್ಯ ಇಜ್ಜದ ಅಕ್ಲು 2,000 3,000 2,400 500 ರಸ್ತೆಲೇನು ಮಲ್ಪೇರಿಂದ ಪಂಡ ಎಂಕ್ಲೆಗೆ ಎನ್ನ ಕಾರ್ಯಕರ್ತರ್ನಕ್ಲೆಗೆ ಪನ್ಪುನಂಚಿನ ಒಂಜಿ ರಸ್ತೆ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲೆಗೆ ಎಂಕ್ಲ ಊರ್ದ ಜನಕ್ಲೆಗೆ ಪರ್ಪುನ ನೀರಿನ ಒಂಜಿ ವ್ಯವಸ್ಥೆ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲ ಊರ್ದ ಒಂಜಿ ಕಡಲ್ದ ಸಮಸ್ಯೆಲೇನು ಕಡಲ್ ಕೊರತೆದ ಸಮಸ್ಯೆಲೇನು ಪರಿಹಾರ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲ ಊರುಡಿಗೆ ಒಲ್ಪಾಣ್ಲ ತೂಪೊತ್ತುಂಡ ಒಂಜಿ ಅಗ್ನಿಶಾಮಕ ದಳದ ಒಂಜಿ ಗಾಡಿ ಬರರಿಗೆ ವ್ಯವಸ್ಥೆ ಮಲ್ಪೇರ ಆಪುಜತ್ತ ಎಂಕ್ಲ ಊರುಡು ಏತ ಸಾವಿರಾರು ಕೆಲಸ ಒಂಜಿ ಸಮುದಾಯ ಆಸ್ಪತ್ರೆಯನ್ನು ಒಂಜಿ ಸರಿಯಾದ ಮಲ್ಪೆರೆಗೆ ಸಾಧ್ಯ ಆಯ್ಜತ್ತ ಎಂಕ್ಲ ಪ್ರತಿ ಒಂಜಿ ಮಹಿಳೆಯರಿಗೆ ಸರಿಯಾದ ಒಂಜಿ ಮಹಿಳಾ ಕಾಲೇಜ್ ಮಲ್ಪೆರೆಗೆ ಸರಿಯ ವ್ಯವಸ್ಥೆ ಮಲ್ಪೆರೆ ಆಯ್ಜತ್ತ ಊರುದ ಗಲ್ಲಿದ ರಸ್ತೆಲೇನೆ ಎಂಕ್ಲಿಗೆ ನಿರ್ಮಾಣ ಮಲ್ತದೆ ಎಂಕ್ಲ ಜನಕ್ಲಿಗೆ ಬೋಡಾಪ್ನಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜದ ಮಸ್ತ್ ಸಲ ಜನಕ್ಲಿಗೆ ತೋಜುಂಡು ಮುಕ್ಲೈದಾನೆ ಮಲ್ಪೆರೆ ಅಬ್ಜ ಕೇಂದ್ರಡುಂಡು ರಾಜ್ಯಡುಂಡು ಸರ್ಕಾರ ಮುಕ್ಲನುಂಡು ಬಿಜೆಪಿ ಉಂಡು ಅಂಡ ಒಂಜಿ ಮಾತ್ರ ನೆನಪುದಿಲೆ ಬಿಜೆಪಿದ ಸರ್ಕಾರ ಕೊರ್ನಂಚಿನ ಕಾಸು ಪೂರ ಏರೆಗೆ ಪೋಪುಣು ಬಂಡ ಮುಲ್ಪದ ಏರು ಜನಪ್ರತಿನಿಧಿ ಆದ MLA ಅರೆಗೆ ಪೋಪುನು ಪನ್ಪನ ಪಾತ್ರ ನಿಕ್ಲೆಗೆ ನೆನಪು ಮಲ್ತೊಂದು ದುಂಬದ ದಿನಕ್ಲೆಡೆ ಖಂಡಿತವಾದ ನರೇಂದ್ರ ಮೋದಿಯೇ ನಂಗೆ ಗ್ಯಾರಂಟಿ ಇಲ್ಲಿಲ್ಲಡೆ ಬರ್ಪುನಂಚಿನ ಎಂಜಿನ ಗ್ಯಾರಂಟಿ ಕಾರ್ಡ್ ಉಂಡ ಅವು ಗ್ಯಾರಂಟಿ ಕಾರ್ಡ್ ಅತ್ತೆ ನಂಗೆ ಎಂಚಿನ ಎತ್ತನಲ್ಲ ಗ್ಯಾರಂಟಿ ಕಾರ್ಡ್ ಏರ್ ಬಂಡ ನರೇಂದ್ರ ಮೋದಿ ದಯವಂಡ ನರೇಂದ್ರ ಮೋದಿ ಅಯೋಧ್ಯೆ ಮಂದಿರ ಮಲ್ಪೆ ಬಂತೇರಿ ಮಂದಿರ ಮಲ್ತು ತೋಜೇರಿ ಅಂಚಾದ ಆರೇ ಗ್ಯಾರಂಟಿ ಕಿಸಾನ್ ಸಮ್ಮಾನ್ ಯೋಜನೆದ ಮುಖಾಂತರ ಕೃಷಿಕರಿಗೆ ಆಜಿ ಸಾರ ಕೊರಪೆ ಬಂತೇರಿ ಆಜಿ ಸಾರ ಕೊಡ್ತೇರಿ ಆರೇ ಗ್ಯಾರಂಟಿ ನಮ್ಮ ಪಂಚಾಯತ್ಲಿಗೆ 2,000 ಪಂಚಾಯತ್ ಮೆಂಬರ್ ಇತ್ತು ನಕ್ಲು ಪೂರೆಲ್ಲ ನಿಕ್ಲಿನ ವಿನಂತಿ ಮಲ್ಪನು 2,014 ಮುಟ್ಟ ಆ ರಾಜೀವ್ ಗಾಂಧಿ ಯಾಪ 100 ರೂಪಾಯಿ ಕೊರ್ನ 15 ರೂಪಾಯಿ ಪಂಚಾಯತ್ ಗೆತ್ತು 85 ರೂಪಾಯಿ ಮುರ್ಕೊಂಡು ಒಂದು ಪನ್ಪನ ಪಾತ್ರ ಎಂಕಲ್ ಬಿಜೆಪಿ ದಕ್ಲು ಅದನ್ನ ಎಂಕುಲು ಏರ್ಲ ಪಂತಿನ ಅತ್ತೆ ಕಾಂಗ್ರೆಸ್ ದ ರಾಜೀವ್ ಗಾಂಧಿ ಪಂತಿನ ಪಾತ್ರನ ಇಡೀ ಸುಳ್ಳು ಮಲ್ಪದೆ 2014 ಪಕ್ಕ 1 ರೂಪಾಯಿ ಕೊರ್ನಲ 1 ಸೆಕೆಂಡ್ ನಮ್ಮ ಗ್ರಾಮ ಪಂಚಾಯತ್ಗೆ ಬರ್ಪುನಲಕ ಈ ದೇಶದ ಮಲ್ತಿನಂಚಿನ ಗ್ಯಾರಂಟಿ ಇತ್ತಿನ ನಾಯಕಿಯರು ಪಂಡ ನರೇಂದ್ರ ಮೋದಿ ಪನೇರ್ ಅತ್ಯಂತ ಸಂತೋಷ ಪಡೆಪೆ ನರೇಂದ್ರ ಮೋದಿ ಮಾತ್ರ ನಂಗೆ ಗ್ಯಾರಂಟಿ ಯಾನಿಕ್ಲೆಗೆ ವಿಶ್ವಾಸದ ಪನ್ಪೆ ಇಂಕೊಂಜಿ ಅವಕಾಶ ಕೊರ್ಲೆ ಯಾನೊಂಜಿ ಪಾಪದ ಕಾರ್ಯಕರ್ತೆ ಯಾನೊಂಜಿ ಸಾಮಾಜಿಕವಾದ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರ್ತನೆ ಯಾನು ಕುಂಪಲದ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಭಜನೆ ನನ್ನೊಂಜಿ ಬೊಕ್ಕೊಂಜಿ ಸಾರ್ವಜನಿಕ ಜೀವನಡು ಬೇತೆ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರ್ತನೆ ಗ್ರಾಮ ಪಂಚಾಯತ್ ಕೆಲಸ ಮಲ್ಪನ ಮುಖಾಂತರ ಜಿಲ್ಲಾ ಪಂಚಾಯತ್ ಗ್ರಾಮ ಸ್ನೇಹಿ ಪನ್ಪನೊಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಕಾರ್ಯಕ್ರಮ ಕನಪನ ಮುಖಾಂತರ ಜನಕಲಿಗೆ ಅಭಿವೃದ್ಧಿ ಕೆಲಸ ಕೈತಡೆ ಎತ್ತವನಂಚಿನ
ಕೆಲಸ ಮಲ್ಪನ ಕೆಲಸ ಮಲ್ತದಿತ್ತೆ ಯಾನ್ ನಿಕ್ಲ ವಿನಂತಿ ಮಲ್ಪನು ಇನ್ನಾರ್ದು ಏರೆಗ್ಲ ಒಂಜಿ ಚೂರು ತೊಂದರೆ ಅವಂದು ಯಾನ್ ಅಭಿವೃದ್ಧಿಗೆ ಮಾತ್ರ ಒತ್ತು ಕೊರ್ಪೆ ಅಭಿವೃದ್ಧಿಲ ಸಾಮರಸ್ಯಲ ಈ ಕ್ಷೇತ್ರ ಕಟ್ಟದ ಬುಲೆಪಾವನಂಚಿನ ಜವಾಬ್ದಾರಿ ಎನ್ನ ಪನ್ಪನ ನಿಕ್ಲೆಗೆ ಭರವಸೆದ ಪಾತ್ರೆಯನ್ನು ಪನೊಂದು ಯಾನ್ ನಿಖುಲ್ ಕೊರ್ನಂಚಿನ ವಿಶ್ವಾಸ ನಿಖುಲ್ ದಿನ ವಿಶ್ವಾಸ ಐಕ್ ಒಂಜೇ ರೀತಿದ ನಿಖುಲ್ ಒಂಜೊಂಜಿ ಕೊರ್ನ ಓಟುಗ್ಲ ಒವೇ ರೀತಿದ ಚ್ಯುತಿ ಬರಂದನ ರೀತಿಡ್ ನಿಖುಲು ಬರ್ಪಿನ 5 ವರ್ಷ ಅನಗ ನಿಖುಲು ಗಟ್ಟಿಡ್ ಪನೋಡು ಎಂಕ್ಲು ಕೊಡ್ತನ ಓಟು ಎಂಕ್ಲು ಸತೀಶನ ಗೆಂದಾಯನ ಕಾರಣಗೋಸ್ಕರ ಎಂಕ್ಲ ಊರ ಅಭಿವೃದ್ಧಿ ಆತಂಡೆ ಎಂಕ್ಲೆಗೆ ಪರ್ಪುನ ನೀರು ಇಲ್ಲಿ ಇಲ್ಲಡೆ ಬತ್ತಂಡೆ ಎಂಕ್ಲ ಊರಿಗೂ ಬೋಡ್ತನ ರಸ್ತೆಲ್ ಮಲ್ಪ ಅವನ ವ್ಯವಸ್ಥೆಲ್ ಆತಂಡೆ ಎಂಚಿತನ ಈ ಊರುಡು ಕೆಲಸ ಕಾರ್ಯ ಖಾಲಿ ತಾಲೂಕು ಪಂಚಾಯತ್ ಮಲ್ತಂಡೆ ಯಾವಂದು ಖಾಲಿ ತಾಲೂಕು ಪಂಚಾಯತ್ ಗೋಸೆನಾಯಪೇಟೆಗೆ ನಮ್ಮ ಊರ ಅಭಿವೃದ್ಧಿ ಆಪಿಜಿ ತಾಲೂಕು ಪಂಚಾಯತ್ ಕಚೇರಿ ಎಂಚ ಒಪ್ಪುಡ ಎಂಚ ಮಿನಿ ವಿಧಾನಸೌಧ ಮೂಡಬಿದ್ರೆಡೆ ಬಂಟ್ವಾಳಡೆ ನಮ್ಮ ಬೆಳ್ತಂಗಡಿ ಪೂರ MLA ನಕ್ಲೆಗೆ ಮಲ್ಪರೆ ಸಾಧ್ಯ ಆತನ ಅವೇ ಲೆಕ್ಕ ಈ ವಿಧಾನಸಭಾ ಕ್ಷೇತ್ರ ಉಲ್ಲಾಲ ತಾಲೂಕದ ಮಿನಿ ವಿಧಾನಸೌಧ ಎಂಚ ಒಪ್ಪುಡ ಆ ರೀತಿಡೆ ಮಲ್ಪವನಂಚಿನ ಕೆಲಸಲೆಯನ್ನು ಖಂಡಿತ ಮಲ್ಪೆ ಅಭಿವೃದ್ಧಿದ ಕೆಲಸಲೆಗೆ ಒಂಜಿ ಕಿಂಚಿತ್ ತೊಂದರೆ ಅವನ ರೀತಿ ನಿಖುಲ್ ಕೊರ್ನಂಚಿನ ಜವಾಬ್ದಾರಿನೇ ನಿಮಿಷ ಸಮಾಜಮುಖಿಯಾದ ಕೆಲಸ ಮಲ್ಪರೆ ಅತ್ಯಂತ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಪೆ ನಿಖುಲ್ ಮಾತೆಲ್ಲ ಶಕ್ತಿ ಮೀರಿದ ಎಂಕ್ ಬಹುಮತಡೆ ಓಟು ಕೊರ್ಪನ ಮುಖಾಂತರ ಎಲ್ಲಂಜಿ ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿ ಯಾನೆ ಈ ಕ್ಷೇತ್ರದ ಗೆಂದದ ಶಾಸಕ ಯಾರೇ ನಿಕ್ಲು ಮಾತೆಲ್ಲ ಅವಕಾಶ ಮಲ್ತು ಕೊರಡು ಒಂದು ಕೈ ಮುಗಿದ ನಟ್ಟದೆ ನಿಕ್ಲು ಮಾತೆಲ್ಲ ಎನ್ನೊಟ್ಟಿಗೆ ವಿಶ್ವಾಸದ ಕೆಲಸ ಮಲ್ಪಲೆ ನಿಕ್ಲು ಮಾತೆಲ್ಲ ಒವೇ ರೀತಿದ ಮನಸ್ಸುಡೆ ಬೇತೆ ಭಾವನೆ ದಿವಚ್ಚಿ ಏರೆಗೆ ಪೂರ ಇತ್ತೆ ತೊಂದರೆ ಉಂಡ ಆ ತೊಂದರೆಲೇನೆ ಎಲ್ಲಂಜಿ ಹರಿಕೃಷ್ಣ ಪಂಡ್ಲಕನೆ 14 ತಾರೀಕದ ಒಂಜಿ ರಡ್ಡ್ ಮೂಜಿ ತಿಂಗೊಲ್ದಲೈ ಆ ರೀತಿಡ್ ಪೂರ ಸಮಸ್ಯೆಲೇನು ಪರಿಹಾರ ಮಲ್ಪರ ಆಪುನ ಎಂಕು ಕೊರ್ನ ಅವಕಾಶನ ಸದುಪಯೋಗ ಮಲ್ತದೆ ನಿಕ್ಲ ಕೆಲಸ ಕಾರ್ಯ ಮಲ್ಪೆ ಅಂತ ಪನೊಂದು ಅವಕಾಶ ಹೊಂದಿಸಾದ ನಿಕ್ಲು ಮಾತೆರ್ಲ ಎಂಕ್ ಸಹಕಾರ ಕೊರ್ಲೇನ್ ಪನೊಂದು ಎನ್ನ ಪಾದ್ರಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಭಾರತ್ ಮಾತಾ ಚುನಾವಣಾ ಭಾರತ್ ಮಾತಾ ಕಿ ಭಾರತೀಯ ಜನತಾ ಪಾರ್ಟಿಗೆ ಭಾರತೀಯ ಜನತಾ ಪಾರ್ಟಿಗೆ ಬಿಜೆಪಿ ಭರವಸೆ ಬಿಜೆಪಿ ಯುಟಿ ಖಾದರ್ ಸಾಕು ಸತೀಶ್ ಕುಂಬಲ ಬೇಕು ಯುಟಿ ಖಾದರ್ ಸಾಕು ಸತೀಶ್ ಕುಂಬಲ ಬೇಕು ಸತೀಶ್ ಕುಂಬಲ ಬೇಕು ಸತೀಶ್ ಕುಂಬಲ ಬೇಕು ಭಾರತ್ ಮಾತಾ ಕಿ भारत माता की भारतीय जनता पक्ष के भारतीय जनता पक्ष सतीश कुंपला की सतीश कुंपला की सतीश कुंपला की सतीश कुंपला की जय ಭಾರತೀಯ ಮತದಾರರ ಬಂಧುಗಳೇ, ಭಾರತೀಯ ನಿಖಿಲ ಅಮೂಲ್ಯವಾದ ಒಂದು ಭಾರತೀಯ ಜನತಾ ಪಾರ್ಟಿಯ ಪಾವನ ಚಿಹ್ನೆಗೆ ಓಟು ಕೊಟ್ಟು ಸತೀಶಣ್ಣಗೆ ನಿಖಿಲ ವಿಜ್ಞಾಪನೆ ಮಾಡುವುದಿಲ್ಲ. ಭಾರತೀಯ ಮತದಾರರ ಬಂಧುಗಳೇ,
ಕೊಟ್ಟು ಸತೀಶ್ ಅಣ್ಣಗೆ ಲಿಖಿತ ವಿಜ್ಞಾಪನೆ ಮಾಡುತ್ತಿಲ್ಲ. ಆತ್ಮೀಯ ಮತದಾರರ ಬಂಧುಗಳೇ, ಚುನಾವಣೆಯಲ್ಲಿ ఎల్లజి నడుపునచ్చిన ಚುನಾವಣೆ ನಮకు ಮಾಧ್ಯಮಗಳ ಪಾರ್ಟಿದ ಸಾವಿರ ಚಿಹ್ನೆಡಿ ಕಣಕು ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರದು ಬಂದಿದೆ. ನಿಖಿಲ ವಿಜ್ಞಾಪನೆ ಮಾಡುತ್ತಿಲ್ಲ. ಜನಕ್ಲೆ ಬದುಕು ಬಡ್ಪು ಮಲ್ಪೆ ಬಂದು ನಮ್ಮ ಅಣ್ಣೆ ನಂಗಾದ ರಾತ್ರಿ ಪಗಲು ಬೆಂದೇರ್ ಸತಿ ಮತದಾರರ ಬಂಧುಗಳೇ, ಆಯ್ಕೆ ಮಲ್ಕೊಂಡು ಬಂದಿದೆ. ನಿಖಿಲ ವಿನಂತಿ ಮಾಡುತ್ತಿಲ್ಲ. ಉಳ್ಳಾಲೋಡ ಬಿಜೆಪಿ ನಿಕ್ಸಾನಿ ರಾಹುಲ ದೇಶನ ನೀ ಸಾಲ ವಿನ್ನ ಮಲ್ತೋ ಈ ರ್ಯಾಲಿ ಪಂಡಿತ ಹುಟ್ಟುವುದು ನಮ್ಮ ಬಸ್ ಸ್ಟ್ಯಾಂಡ್ ಇರ್ಬೋದು, ನಗರಸಭೆ ಇರ್ಬೋದು,
ಕರ್ನಾಟಕದ ಸಮಸ್ತ ಜನತೆಗೆ ನನ್ನ ಕೋಟಿ ಕೋಟಿ ನಮಸ್ಕಾರ.
ಆತ್ಮೀಯ ಮತದಾರರ ಬಂಧುಗಳೇ, ಭಾರತೀಯ ನಿಖಿಲ ಅಮೂಲ್ಯವಾದ ಒಂದು ಭಾರತೀಯ ಜನತಾ ಪಾರ್ಟಿಯ ಸಾವಿರ ಚಿಹ್ನೆಗೆ ಓಟು ಕೊಟ್ಟು ಸತೀಶ್ ಅಣ್ಣನೇ ನಿಖಿಲ ವಿಜ್ಞಾಪನೆ ಮಾಡಿಕೊಟ್ಟಿಲ್ಲ. ಆತ್ಮೀಯ ಮತದಾರರ ಬಂಧುಗಳೇ, ಚುನಾವಣೆಯಲ್ಲಿ ಎಲ್ಲಕ್ಕೆ ನಡುಪುರಂಚಿನ ಚುನಾವಣೆ ನಮக்கு ಮಾತೇರಗಳ ಪಾರ್ಟಿದ ಸಾವಿರ ಚಿಹ್ನೆ ಕಣಕು ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರದು ಬಂದಿದೆ. ನಿಖಿಲ ವಿಜ್ಞಾಪನೆ ಮಾಡ್ತಿಲ್ಲ. ಜನಕ್ಲೆ ಬದುಕು ಬಡ್ಕು ಮಲ್ಪೆ ಬಂದು ನಮ್ಮ ಅಣ್ಣೆ ನಂಗಾದ ರಾತ್ರಿ ಪಗಲು ಬೆಂದೇರ್ ಸತಿ ಮತದಾರರ ಬಂಧುಗಳೇ, ಆಯ್ಕೆ ಮಲ್ಕೊಂಡು ಬಂದಿದೆ. ನಿಖಿಲ ವಿನಂತಿ ಮಾಡ್ತಿಲ್ಲ. ಉಳ್ಳಾಲೋಡ ಬಿಜೆಪಿ ನಿಕ್ಸಾನಿ ರಾಹುಲ್ ಸದೇಶ ನಾನಿ ಸಾಲ ವಿನ್ನ ಮಲ್ತು ಈ ರ್ಯಾಲಿ ಪಂಡಿತ ಹುಟ್ಟೂರು ನಮ್ಮ ಸಂಪರ್ಕದ ಬಸ್ ಸ್ಟ್ಯಾಂಡ್ ಇರ್ಬೋದು, ನಗರಸಭೆ ಇರ್ಬೋದು, ನಾಮಿನೇಷನ್ ಮಾಡಿರೋದು ಮಾರ್ಕೆಟ್ಲ ಈ ರೀತಿ ಬಂದ ಭಾರಿ ಜೋರು ರ್ಯಾಲಿ ಮಾಡ್ತೀವಿ. ಇರ್ಬೋದು, ರ್ಯಾಲಿ ಮಾಡ್ತೀವಿ. ಸತೀಶ್ ಅಣ್ಣನೇ ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರದು ಬಂದಿದೆ. ವಿಜ್ಞಾಪನೆ ಮಾಡ್ತಿಲ್ಲ. ಕರ್ನಾಟಕದ ಸಮಸ್ತ ಜನತೆಗೆ ನನ್ನ ಕೋಟಿ ಕೋಟಿ ನಮಸ್ಕಾರ.
ನಾಮಪತ್ರ ಸಲ್ಲಿಸುವ ಈ ಸುಸಂದರ್ಭದಲ್ಲಿ ಆಯೋಜಿಸಲಾದಂತ ಈ ಸ್ವಾಗತಿಸಲಿದ್ದಾರೆ ಮಂಡಲದ ಅಧ್ಯಕ್ಷರಾದಂತ ಅಂತ ಗೊತ್ತು. ಇವರು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕಾದಂತ ಟಿ.ಜಿ. ರಾಜಾರಾಮ್ ಭಟ್ ಇವರು ಕೂಡ ವೇದಿಕೆಯನ್ನು ಅಲಂಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬೋಲೋ ಭಾರತ್ ಮಾತಾ ಕಿ ಉಲ್ಪಡ್ದೆ ಒಂಜಿ ನಮ್ಮ ಶಕ್ತಿಯನ್ನು ತೋಜಪಾದ ಸತೀಶನ ಗಾತ್ರ ನಮ್ಮ ಸ್ವರತ ಮೂಲಕ ತೋಜಪಾರ ಮಾತ್ರ ರಟ್ಟಿ ಭಾರತೀಯ ಜನತಾ ಪಾರ್ಟಿ ಕಿ ಸತೀಶ್ ಕುಂಬಳ ಕಿ ನರೇಂದ್ರ ಮೋದಿ नड्डा जी की नलिन कुमार कटील जी की येडियुरप्पा जी की बोम्मई जी की बोलो भारत माता की ಭಾರತೀಯ ಅಂಜನೆ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಪ್ರೀತಿದ ಸಂತೋಷನೆಲ್ಲರೇ ಅಂಜನೆ ನಮ್ಮ ಈ ಕ್ಷೇತ್ರ ಈ ಭಾಗಕ್ಕೆ ರಾಜ್ಯದ ಪ್ರಭಾರಿಯಾದ ಚನ್ನಪ್ಪಕೋಟೆ ಅನ್ನಲ್ಲರೇ ಮೇರೆಲ್ಲ ಅಂಜನೆ ಈ ಭಾಗದ ಮುಲ್ಪಾಡ್ದ 1994 ಶ್ರೀಯುತ ಕೆ ಜಯರಾಮ್ ಶೆಟ್ಟರ್ ಬಿಜೆಪಿದ ದಕ್ಷಿಣ ಕನ್ನಡದ ಮಾಜಿ ಅಧ್ಯಕ್ಷರಾದ ಮಲ್ಪುಜಿ ತಾಯಪಂಡ ಮುಲ್ತ ಕಾಂಗ್ರೆಸ್ ದ ಗತಿ ಮುಲ್ತ ಕಾಂಗ್ರೆಸ್ ದ ಅಭಿವೃದ್ಧಿ ಕಾರ್ಯನ ಪೂರ ಜನಕುಲು ತೂತೇರೆ ಅಂಚಾದಿನಿ ಈ ಮಲ್ಲ ಸಂಖ್ಯೆಡಿನಿ ಈ ಬಿಜೆಪಿದ ಸಭೆಗಿನಿ ಬಾರಿ ಪ್ರೋತ್ಸಾಹ ಬಾರಿ ಉತ್ಸಾಹ ಈ ಸರಿ ಬಿಜೆಪಿ ಗೆಂದಾವಡೊಂದು ಬೈದೇನೆ ನಾನು ಸಂತೋಷ ನನ್ನ ದಯ ಉಲ್ಲೇಖ ಮಲ್ಪನಿ ಪಂಡ ಈ ಒಂಜಿ ಕ್ಷೇತ್ರಡೆ ನಿರಂತರವಾದ ಪ್ರತಿ ಒರಿಯಲ್ಲ ನಾನು ಉಲ್ಲೇಖ ಮಲ್ತಂದ ತಪ್ಪಾಪಣ ಗೊತ್ತಿಜಿ ಐಟ್ ಸಂತೋಷ ನಾನು ಒಂಜಿ ಉಲ್ಲೇಖ ಮಲ್ಪಡೆ ತಾವಂಡ ಕಾಂಗ್ರೆಸ್ ಎಂಕಲ ಬಿಜೆಪಿ ಆರು ಕಾಂಗ್ರೆಸ್ ಎಂಕಲು ಬಿಜೆಪಿ ಎಂಕಲ್ನ ವಿರುದ್ಧ ಆ ಕಾದರ್ಗೋಸ್ಕರ ಪಾಪ ರಾತ್ರಿ ಪಗೆಲ್ ಬೆಂತೆರಾರು ಇನಿ ಅದೇ ಅಧಿಕಾರಡು ವಲ್ಲ ಅಂಡ್ಲ ಈ ಶಾಸಕರ ಯುಟಿ ಕಾದರ್ ಅಧಿಕಾರಡು ಉಲ್ಲೇರ್ ಫಂಡ ಐತ 1% ಸನ್ಮಾನ್ಯ ಸಂತೋಷ್ ಕುಮಾರ್ ಅಸೇಗೋಲಿ ಅರ್ನ ಉಂಡು ಪನಿಯಾರ ಯಾನು ಎದೆ ತಟ್ಟದ ಪನಿಯಾರ ಪನೊಂದಿಲ್ಲ ಆರ ಅಂಚಿತ್ತಿನ ಸಂತೋಷ ನಾನು ರಾತ್ರಿ ಪಗೆಲಾವಡುಂದ ಈ ಯುಟಿ ಕಾದರೆ ಅರೇನೆ ಪಾರ್ಟಿ ಹಿಡ್ದು ಅರೇನೆ ಅರ್ನ ಅಧ್ಯಕ್ಷ ಸ್ಥಾನ ಹಿಡ್ದು ದೇತದೆ ಅರೆಗೆ ಅವಮಾನ ಮಲ್ತಿನ ಈ ವಿಧಾನಸಭಾ ಕ್ಷೇತ್ರದ ಜನಕುಲು ಯಾಪಲ ಮರಪೂಜೆರಂದು ಯಾನೆ ಬಾರಿ ಗಟ್ಟಿ ಮನಸ್ಸು ಎನ್ನುವ ಸಂತೋಷನ ಇರ್ನೇಗೆ ಆತನ ಅವಮಾನನೆ ಈ ಸರಿ ಯುಟಿ ಕಾದರ್ನ ಮಿತ್ತು ಸೇಡು ತೀರಿಸವನ ರೀತಿಡಿ ಈ ಕೆಲಸ ಮಲ್ಪಾರೆ ಏರು ಪೂರ ಹಿಂದುತ್ವದ ಅತನಂಡ ರಾಷ್ಟ್ರೀಯ ವಿಚಾರಗೋಸ್ಕರ ಕೆಲಸ ಮಲ್ಪಲೇನು ಯಾರು ತೊಂದರೆ ಮಲ್ಪೇರ ಅಕ್ಲೇನು ಪೂರೆಲ್ಲ ಈ ಒಂಜಿ ಬಿಜೆಪಿಗೆ ಕನತದೆ ಬಿಜೆಪಿಗೆ ಕೆಲಸ ಮಲ್ಪವನ ಅಂಚಿನ ರೀತಿಡೆ ನಿಕ್ಲು ಸಂತೋಷನೆ ಕೆಲಸ ಮಲ್ಪೇರೆಂದು ವಿಶ್ವಾಸದ ಒಟ್ಟಿಗೆ ಅಂಚನೆ ಈ ಒಂಜಿ ಚುನಾವಣಾ ನಿರ್ವಹಣಾ ಸಮಿತಿದ ಸಂಚಾಲಕರೇ ಅಂಚನೆ ಮಾತ ಕೆಲಸ ಕಾರ್ಯಗಳ ಅತ್ಯಂತ ಕ್ರಿಯಾಶೀಲವಾದ ಅಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟುಲ್ಲೇರೆ ಅಂಚನೆ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರಾಯಂಚಿನ ಚಂದ್ರಹಾಸ್ ಅಡ್ಯಂತ ಇರಲೇರೆ ಎಂಗ್ಲೆಗ್ ಮಾತರೆಗಳ ನಮ್ಮ ಊರದ ವಾಜಪೇಯಿ ಬಂಡ ಸೀತಾರಾಮನ್ನೇ ಆರು ಎಂಚಿನ ಪಂಡಲ ಅವ ಎಂಗ್ಲೆಗೆ ವೇದವಾಕ್ಯ ರಡ್ಡ ನಿರ್ನಲ ವೇದವಾಕ್ಯ ಅರ್ನ ಮಾರ್ಗದರ್ಶನದ ಆಧಾರದ ಮಿತ್ತೆ ಎಂಗ್ಲು ಪೂರ ಕೆಲಸ ಕಾರ್ಯ ಏರ್ಲ ಪಾರ್ಟಿಗೆ ಇಜ್ಜಾಂದನ ಸಂದರ್ಭದ ಬಾರಿ ಸಕ್ರಿಯವಾದ ನಮ್ಮನ್ನು ಪೂರ ಈ ಗಟ್ಟಿ ಆಯ್ನ ನೆಲೆಕೊರ್ನಂಚಿನ ಸನ್ಮಾನ್ಯ ಸೀತಾರಾಮ್ ಬಂಗೇರ್ ಅಂಚನೆ ನಮ್ಮ ವಿಜಯರ ಇರ್ಲೇರೆ ವೇದಿಕೆಡೆ ಅಂಚಿನ ವೇದಿಕೆದ ದುಂಬಲ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರಾಯಂಚಿನ KT ಸುವರ್ಣರುಲ್ಲೇರೆ ಬಾಬು ಬಂಗೇರುಲ್ಲೇರೆ ಸಂಜಯ್ ಶೆಟ್ಟಿ ಅಮ್ಲಮುಗರುಲ್ಲೇರೆ ಅಂಚನೆ ಸುರೇಂದ್ರ ಶೆಟ್ಟರುಲ್ಲೇರೆ ಸತೀಶ್ ಕರ್ಕೇರ ಉಲ್ಲೇರೆ ಅಂಚನೆ ನಮ್ಮ ಜಯರಾಮ್ ಶೆಟ್ಟಿ ಕಂಬ್ಲಪದವ್ರಲ್ಲೇರೆ ರಾಜೇಶ್ ಇರ್ಲೇರೆ ಅಂಚನೆ ನಮ್ಮ ವಿಸ್ತಾರಕರುಲ್ಲೇರೆ ಸೀತಾರಾಮ್ ಗೋಪಾಲ್ ಕುತ್ತಾರುಲ್ಲೇರೆ ಮಹಾತ ರವೀಶ್ ಅತ್ತೆ ನಮ್ಮ ತಂತೆ ಪೊಳಲಿದ ತಂತ್ರಿಲುಲ್ಲೇರೆ ಗಿರಿಪ್ರಕಾಶ್ ತಂತ್ರಿಲುಲ್ಲೇರೆ ಮಾತಾಡಿದ ಮಲ್ಲ ಲಲಿತಕ್ಕ ಪೋಯರ ಗೊತ್ತಿಜಿ ಎನ್ನ ರಾಜಕೀಯ ಜೀವನಡು ಎಲ್ಯ ಪ್ರಾಯಡು ಎಂಕ್ಲಿಗೆ ಎಂಚಿನ ತೊಂದರೆ ಅನ್ಲ ಪಾರು ಬರ್ತದೆ ಎಂಕ್ಲಿಗೆ ಪೂರ ಸಹಕಾರ ಮಲ್ತೊಂದು ಇತ್ತಿನೆಟ್ಟು ಒತ್ತಿ ಲಲಿತಾ ಸುಂದರ್ ಅರೆಲ್ಲ ಈ ಸಂದರ್ಭ ಉಲ್ಲೇಖ ಮಲ್ತೊಂದು ಮಸ್ತ್ ಜನ ಉಲ್ಲಾರೆ ರಾಜಕೀಯವಾದ ಈ ಕ್ಷೇತ್ರ ಭಾರತೀಯ ಜನತಾ ಪಾರ್ಟಿ ಈತ ಗಟ್ಟಿ ಆವಡಂದಾಂಡ ನಂಗೆ ಮಸ್ತ್ ಜನ ಈ ಒಂಜಿ ಪಾರ್ಟಿನ ಕಟ್ಟುನಂಚಿನ ಕೆಲಸ ಪೂರೆಲ್ಲ ಮಲ್ತಿದ್ದಾರೆ ಅಕ್ಲೆ ಪೂರೆಲ್ಲ ಅತ್ಯಂತ ಹೃದಯಪೂರ್ವಕವಾದ ಧನ್ಯವಾದ ಸಲ್ಲಿಸಾದೆ ಯಾನೊಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಎನ್ನ ಯಾನೆ ಒಂಜಿ ರಾಷ್ಟ್ರೀಯ ವಿಚಾರಗೋಸ್ಕರ ಸಾಮಾಜಿಕ ಕೆಲಸ ಕಾರ್ಯ ಮಲ್ತೊಂದು ಪೋಪುನಂಚಿನ ಪ್ರಾರಂಭದ ಹೆಚ್ಚು ಕಡಿಮೆ 85-86 ಇಸವಿಡೆ ಯಾನೊಂಜಿ ಓಟು ಕುಂತ್ವೆ ಅತ್ತ ನನ್ನ ದುಂಬಾಗೊಂಜಿ ಜನಪ್ರತಿನಿಧಿ ಆಪೆ
MLA ಅಭ್ಯರ್ಥಿ ಆದ ಈ ನಮನೆ ಮೂಲ ಬರ್ತದೆ ಪಾತ್ರ ತಿಕ್ಕುಣೊಂದು ಪನ್ಪನ ಎನ್ನ ಕನ ಮನಸ್ಸು ಎನ್ನೀಜಿ ಯಾನ ಪ್ರಾರಂಭದ ದಿನಗಳೇ ಅತ್ಯಂತ ಕಷ್ಟದ ಕಾಲಡೆ ಯಾನ್ಲ ಕಷ್ಟದ ಕಾಲಡೆ ಎನ್ನ ಇಲ್ಲಿಲ್ಲ ಕಷ್ಟದ ಕಾಲಡೆ ಅತ್ಯಂತ ಬಡತನ ಇತ್ತನಂಚಿನ ಒಂಜಿ ಕುಟುಂಬಡೆ ನಿರಂತರವಾದ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಯಾನು ಅನಿವಾರ್ಯವಾದ ಎರಡು ಸರಿ ವಿಶೇಷವಾದ ಜಯರಾಮನ್ನೆ ಚಂದ್ರಶೇಖರ್ ಉಚ್ಚಿಲ್ ಮುಕ್ಲ ಪೂರ ಒತ್ತಾಯಗೋಸ್ಕರ ಎರಡು ಸಾರಿ ಪಂಚಾಯತ್ ಓಟು ಗುಂತನ ಮುಖಾಂತರ ಸೋಮೇಶ್ವರ ಪಂಚಾಯತ್ ಕೆಲಸ ಮಲ್ಪನ ಮುಖಾಂತರ ಐದು ಬಗ್ಗೆ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷ ಕೆಲಸ ಈ ರೀತಿ ಬೇರೆ ಬೇರೆ ಸಾಮಾಜಿಕವಾದ ಕೊರನಂಚಿನ ಜವಾಬ್ದಾರಿನೇ ನಿರಂತರ ಮಲ್ಪನಂಚಿನ ಕೆಲಸ ಪ್ರಾಮಾಣಿಕವಾದ ಮಲ್ದೆ ಇನ್ನು ಲಕ್ಷ್ಮಣ ಅಬ್ಬಕ್ಕ ನಗರ ನಂಚಿನ ಅಂಚನೆ ನಮ್ಮ ಮಸ್ತ್ ಜನ ಎದುರುಡು ಪೂರ ಉಲ್ಲಾರು ನಾನು ಒಲ್ಲ ಪುದರ್ ಪಂಡ್ರೆ ಮರತನೆ ನನ್ನ ಮಾಪ್ ಮಲ್ಬಲೆ ಯಾನೆ ಈ ಸಂದರ್ಭ ವಿನಂತಿ ಮಲ್ಪನು ಒಂಜಿ ಸಾಮಾನ್ಯ ಇತ್ತನಂಚಿನ ಎನ್ನಂಚಿನ ವ್ಯಕ್ತಿಗೆ ಇನಿ ಭಾರತೀಯ ಜನತಾ ಪಾರ್ಟಿದ ಇನಿ ಮಾತು ಗುರುತಿಸಿದ ಎಂಕೊಂಜಿ ಅಭ್ಯರ್ಥಿತನದ ಈ ಓಟು ಗುಂತರಿಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕೆ ನಾನು ಶುರು ಕಾದು ಎನ್ನ ಭಾರತೀಯ ಜನತಾ ಪಾರ್ಟಿದ ಪೂರ ಕಾರ್ಯಕರ್ತರಿಗ್ಲ ನಾಯಕರನಕ್ಲಿಗ್ಲ ಪರಿವಾರದ ಹಿರಿಯರನಕ್ಲಿಗ್ಲ ಮಾತರಿಗ್ಲ ಅತ್ಯಂತ ಗೌರವಪೂರ್ವಕ ಧನ್ಯವಾದ ಸಲ್ಲಿಸವೆ ಯಾನ ನಿಕ್ಲ ವಿನಂತಿ ಮಲ್ಪನು ಈ ಊರುಡು ಅಭಿವೃದ್ಧಿ ಪರವಾಯಂಚಿನ ರಾಜಕಾರಣ ಅಭಿವೃದ್ಧಿ ಪರವಾಯಂಚಿನ ಕೆಲಸ ಕಾರ್ಯ ಮಲ್ಪರೆಗೆ ಒಟ್ಟು ಸಾಮರಸ್ಯದ ಒಟ್ಟಿಗೆ ಜನಕ್ಲಿಲ್ಲ ವರ್ಗದ ಜನಕ್ಲಿಲ್ಲ ಮಾತರಿಲ್ಲ ಒಟ್ಟು ಕೊನೋಡು ಪನ್ಪುನ ಕಾರಣಗೋಸ್ಕರ ಎಂಕಿಂಚಿತನ ಒಂಜಿ ಮಾತರವಾಯಂಚಿನ ಜವಾಬ್ದಾರಿ ಎನ್ನ ಪಾರ್ಟಿ ಕೊಡ್ತು ಒಂದು ನಂಬುದೆ ಯಾನು 100% ವಿಶ್ವಾಸದ ಪನ್ಪೆ ನಮ್ಮ ಬಸ್ ಸ್ಟ್ಯಾಂಡ್ ತುಲೆ ಎಂಚೊಪ್ಪುಡು ಎಂಚ ಆವಡಿತ್ತೇನೆ ನಮ್ಮ ಬೇತ ಕ್ಷೇತ್ರ ಎಲ್ಲ ಮಂತ್ರಿ ಆತನಕ್ಲ ಬಸ್ ಸ್ಟ್ಯಾಂಡ್ ಎಂಚೊಂಡು ತುಲೆ ವರಪೋದು ನಮ್ಮ ಕ್ಷೇತ್ರಡೆ ಮಂತ್ರಿ ಆತನರ್ನ ಅಬ್ಬಕ್ಕ ಭವನದ ಎದುರುಡು ಎಂಚೊಂಡು ತುಲೆ ಆ ಜಾಗಡ್ ಎಂಚೊಂಡು ತುಲೆ ಅಬ್ಬಕ್ಕ ಭವನ ಮುಲ್ಪ ಲಕ್ಕದುಂತುದು ಉಂತೊಡಿತ್ತೇನೆ ಅಬ್ಬಕ್ಕ ಭವನ ಲಕ್ಕದ ಉಂತಿನೇ ಹೆಜ್ಜಿ ನಮ್ಮ ಮುಡಿಪುಡ್ದು ತೊಕೊಟುಡ್ದು ಮುಡಿಪು ರಸ್ತೆ ಆಯ್ರ ನಂಗೆ ಈತ್ ವರ್ಷ ಬೋಡಿತ್ತನ ನಾನು ಏರೆಲ್ಲ ಟೀಕೆ ಮಲ್ಪನ ನಂಗೆ ಬೋಡಿತ್ತನ ಹೆಂಗ್ ವರ ನಮ್ಮ ಬೇತೆ ಕ್ಷೇತ್ರದ ಶಾಸಕರ್ನಕ್ಲ ಕೆಲಸ ಕಾರ್ಯ ತೂನಾಗ ನಂಜಾಪನು ಒಂಜಿ ರೀತಿದ ಎಂಕ್ಲೆಗೆ ಒಂಜಿ ಸೌಭಾಗ್ಯ ಇಜ್ಜದ ಅಕ್ಲು 2,000 3,000 2,400 500 ರಸ್ತೆಲೇನು ಮಲ್ಪೇರಂದು ಪಂಡ ಎಂಕ್ಲೆಗೆ ಎನ್ನ ಕಾರ್ಯಕರ್ತೆರ್ನಕ್ಲೆಗೆ ಪನ್ಪುನಂಚಿನ ಒಂಜಿ ರಸ್ತೆ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲೆಗೆ ಎಂಕ್ಲ ಊರದ ಜನಕ್ಲೆಗೆ ಪರ್ಪುನ ನೀರಿನ ಒಂಜಿ ವ್ಯವಸ್ಥೆ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲ ಊರದ ಒಂಜಿ ಕಡಲ್ದ ಸಮಸ್ಯೆಲೇನು ಕಡಲ್ ಕೊರತೆದ ಸಮಸ್ಯೆಲೇನು ಪರಿಹಾರ ಮಲ್ಪೇರ ಎಂಕ್ಲೆಗೆ ಆಪುಜತ್ತ ಎಂಕ್ಲ ಊರುಡಿಗೆ ಒಲ್ಪಾಣ್ಲ ತೂಪೊತ್ತುಂಡ ಒಂಜಿ ಅಗ್ನಿಶಾಮಕ ದಳದ ಒಂಜಿ ಗಾಡಿ ಬರರಿಗೆ ವ್ಯವಸ್ಥೆ ಮಲ್ಪೇರ ಆಪುಜತ್ತ ಎಂಕ್ಲ ಊರುಡು ಏತ ಸಾವಿರಾರು ಕೆಲಸ ಒಂಜಿ ಸಮುದಾಯ ಆಸ್ಪತ್ರೆಯನ್ನು ಒಂಜಿ ಸರಿಯಾದ ಮಲ್ಪೆರೆಗೆ ಸಾಧ್ಯ ಆಯ್ಜತ್ತ ಎಂಕ್ಲ ಪ್ರತಿ ಒಂಜಿ ಮಹಿಳೆಯರಿಗೆ ಸರಿಯಾದ ಒಂಜಿ ಮಹಿಳಾ ಕಾಲೇಜ್ ಮಲ್ಪೆರೆಗೆ ಸರಿಯ ವ್ಯವಸ್ಥೆ ಮಲ್ಪೆರೆ ಆಯ್ಜತ್ತ ಊರುದ ಗಲ್ಲಿದ ರಸ್ತೆಲೇನೆ ಎಂಕ್ಲಿಗೆ ನಿರ್ಮಾಣ ಮಲ್ತದೆ ಎಂಕ್ಲ ಜನಕ್ಲಿಗೆ ಬೋಡಾಪ್ನ ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜದ ಮಸ್ತ್ ಸಲ ಜನಕ್ಲಿಗೆ ತೋಜುಂಡು ಮುಗ್ಲೈದಾನೆ ಮಲ್ಪೆರೆ ಅಬ್ಜ ಕೇಂದ್ರಡುಂಡು ರಾಜ್ಯಡುಂಡು ಸರ್ಕಾರ ಮುಕ್ಲನುಂಡು ಬಿಜೆಪಿ ಉಂಡು ಅಂಡ ಒಂಜಿ ಮಾತ್ರ ನೆನಪುದಿಲೆ ಬಿಜೆಪಿದ ಸರ್ಕಾರ ಕೊರ್ನಂಚಿನ ಕಾಸು ಪೂರ ಏರೆಗೆ ಪೋಪುಣು ಬಂಡ ಮುಲ್ಪದ ಏರು ಜನಪ್ರತಿನಿಧಿ ಆದ MLA ಅರೆಗೆ ಪೋಪುನು ಪನ್ಪನ ಪಾತ್ರ ನಿಕ್ಲೆಗೆ ನೆನಪು ಮಲ್ತೊಂದು ದುಂಬದ ದಿನಕ್ಲೆಡೆ ಖಂಡಿತವಾದ ನರೇಂದ್ರ ಮೋದಿಯೇ ನಂಗೆ ಗ್ಯಾರಂಟಿ ಇಲ್ಲಿಲ್ಲಡೆ ಬರ್ಪುನಂಚಿನ ಎಂಜಿನ ಗ್ಯಾರಂಟಿ ಕಾರ್ಡ್ ಉಂಡ ಅವು ಗ್ಯಾರಂಟಿ ಕಾರ್ಡ್ ಅತ್ತೆ ನಂಗೆ ಎಂಚಿನ ಎತ್ತನಲ್ಲ ಗ್ಯಾರಂಟಿ ಕಾರ್ಡ್ ಏರ್ ಬಂಡ ನರೇಂದ್ರ ಮೋದಿ ದಯವಂಡ ನರೇಂದ್ರ ಮೋದಿ 57 ಮಂದಿರ ಮಲ್ಪೆ ಬಂತೇರಿ ಮಂದಿರ ಮಲ್ತು ತೋಜೇರಿ ಅಂಚಾದ 6 ಗ್ಯಾರಂಟಿ ಕಿಸಾನ್ ಸಮ್ಮಾನ್ ಯೋಜನೆದ ಮುಖಾಂತರ ಕೃಷಿಕರಿಗೆ ಆಜಿ ಸಾರ ಕೊರಪೆ ಬಂತೇರಿ ಆಜಿ ಸಾರ ಕೊಡ್ತೇರಿ 6 ಗ್ಯಾರಂಟಿ ನಮ್ಮ ಪಂಚಾಯತ್ಲಿಗೆ 2,000 ಪಂಚಾಯತ್ ಮೆಂಬರ್ ಇತ್ತನಕ್ಲು ಪೂರೆಲ್ಲ ನಿಕ್ಲಿನ ವಿನಂತಿ ಮಲ್ಪನು 2,014 ಮುಟ್ಟ ಆ ರಾಜೀವ್ ಗಾಂಧಿ ಯಾಪ 100 ರೂಪಾಯಿ ಕೊರ್ನ 15 ರೂಪಾಯಿ ಪಂಚಾಯತ್ ಗೆತ್ತು 85 ರೂಪಾಯಿ ಮುರ್ಕೊಂಡು ಒಂದು ಪಂಪನ ಪಾತ್ರ ಇಂಕು ಬಿಜೆಪಿ ದಕ್ಲು ಅದನ್ನ ಇಂಕುಲು ಏರ್ಲ ಪಂತಿನ ಅತ್ತೆ ಕಾಂಗ್ರೆಸ್ ದ ರಾಜೀವ್ ಗಾಂಧಿ ಪಂತಿನ ಪಾತ್ರನ ಇಡೀ ಸುಳ್ಳು ಮಲ್ಪದೆ 2014 ಪಕ್ಕ 1 ರೂಪಾಯಿ ಕೊರ್ನಲ 1 ಸೆಕೆಂಡ್ ನಮ್ಮ ಗ್ರಾಮ ಪಂಚಾಯತ್ಗೆ ಬರ್ಪುನಲಕ ಈ ದೇಶದ ಮಲ್ತಿನಂಚಿನ ಗ್ಯಾರಂಟಿ ಇತ್ತಿನ ನಾಯಕಿಯರು ಪಂಡ ನರೇಂದ್ರ ಮೋದಿ ಪನಿಯರ್ ಅತ್ಯಂತ ಸಂತೋಷ ಪಡೆಪೆ ನರೇಂದ್ರ ಮೋದಿ ಮಾತ್ರ ನಂಗೆ ಗ್ಯಾರಂಟಿ ಯಾನಿಕ್ಲೆಗೆ ವಿಶ್ವಾಸದ ಪನ್ಪೆ ಇಂಕೊಂಜಿ ಅವಕಾಶ ಕೊರ್ಲೆ ಯಾನೊಂಜಿ ಪಾಪದ ಕಾರ್ಯಕರ್ತೆ ಯಾನೊಂಜಿ ಸಾಮಾಜಿಕವಾದ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರ್ತನೆ ಯಾನು ಕುಂಪಲದ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಭಜನೆ ನನ್ನೊಂಜಿ ಬೊಕ್ಕೊಂಜಿ ಸಾರ್ವಜನಿಕ ಜೀವನಡು ಬೇತೆ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರ್ತನೆ ಗ್ರಾಮ ಪಂಚಾಯತ್ ಕೆಲಸ ಮಲ್ಪನ ಮುಖಾಂತರ ಜಿಲ್ಲಾ ಪಂಚಾಯತ್ ಗ್ರಾಮ ಸ್ನೇಹಿ ಪನ್ಪನೊಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಕಾರ್ಯಕ್ರಮ ಕನಪನ ಮುಖಾಂತರ ಜನಕಲಿಗೆ ಅಭಿವೃದ್ಧಿ ಕೆಲಸ ಕೈತಡೆ ಎತ್ತವನಂಚಿನ
ಕೆಲಸ ಮಲ್ಪನ ಕೆಲಸ ಮಲ್ತದಿತ್ತೆ ಯಾನ್ ನಿಕ್ಲ ವಿನಂತಿ ಮಲ್ಪನು ಏನಾರ್ದು ಏರೆಗ್ಲ ಒಂಜಿ ಚೂರು ತೊಂದರೆ ಅವಂದು ಯಾನ್ ಅಭಿವೃದ್ಧಿಗೆ ಮಾತ್ರ ಒತ್ತು ಕೊರ್ಪೆ ಅಭಿವೃದ್ಧಿಲ ಸಾಮರಸ್ಯಲ ಈ ಕ್ಷೇತ್ರ ಕಟ್ಟದ ಬುಲೆಪಾವನಂಚಿನ ಜವಾಬ್ದಾರಿ ಎನ್ನ ಪನ್ಪನ ನಿಕ್ಲೆಗೆ ಭರವಸೆದ ಪಾತ್ರೆಯನ್ನು ಪನೊಂದು ಯಾನ್ ನಿಖುಲ್ ಕೊರ್ನಂಚಿನ ವಿಶ್ವಾಸ ನಿಖುಲ್ ದಿನ ವಿಶ್ವಾಸ ಐಕ್ ಒಂಜೇ ರೀತಿದ ನಿಖುಲ್ ಒಂಜೊಂಜಿ ಕೊರ್ನ ಓಟುಗಳ ಒವೇ ರೀತಿದ ಚ್ಯುತಿ ಬರಂದನ ರೀತಿಡೆ ನಿಖುಲು ಬರ್ಪಿನ 5 ವರ್ಷ ಅನಗ ನಿಖುಲು ಗಟ್ಟಿಡೆ ಪನೋಡು ಎಂಕುಲು ಕೊಡ್ತನ ಓಟು ಎಂಕುಲು ಸತೀಶನ ಗೆಂದಾಯನ ಕಾರಣಗೋಸ್ಕರ ಎಂಕ್ಲ ಊರ ಅಭಿವೃದ್ಧಿ ಆತಂಡೆ ಎಂಕ್ಲೆಗೆ ಪರ್ಪುನ ನೀರು ಇಲ್ಲಿ ಇಲ್ಲಡೆ ಬತ್ತಂಡೆ ಎಂಕ್ಲ ಊರಿಗೂ ಬೋಡ್ತನ ರಸ್ತೆಲ್ ಮಲ್ಪ ಅವನ ವ್ಯವಸ್ಥೆಲ್ ಆತಂಡೆ ಎಂಚಿತನ ಈ ಊರುಡು ಕೆಲಸ ಕಾರ್ಯ ಖಾಲಿ ತಾಲೂಕು ಪಂಚಾಯತ್ ಮಲ್ತಂಡೆ ಯಾವಂದೆ ಖಾಲಿ ತಾಲೂಕು ಪಂಚಾಯತ್ ಗೋಸೆನಾಯಪೇಟೆಗೆ ನಮ್ಮ ಊರ ಅಭಿವೃದ್ಧಿ ಆಪಿಜಿ ತಾಲೂಕು ಪಂಚಾಯತ್ ಕಚೇರಿ ಎಂಚ ಒಪ್ಪುಡ ಎಂಚ ಮಿನಿ ವಿಧಾನಸೌಧ ಮೂಡಬಿದ್ರೆಡೆ ಬಂಟ್ವಾಳಡೆ ನಮ್ಮ ಬೆಳ್ತಂಗಡಿ ಪೂರ MLA ನಕ್ಲೆಗೆ ಮಲ್ಪರೆ ಸಾಧ್ಯ ಆತನ ಅವೇ ಲೆಕ್ಕ ಈ ವಿಧಾನಸಭಾ ಕ್ಷೇತ್ರ ಉಲ್ಲಾಲ ತಾಲೂಕದ ಮಿನಿ ವಿಧಾನಸೌಧ ಎಂಚೊಪ್ಪಡ ಆ ರೀತಿಡೆ ಮಲ್ಪವನಂಚಿನ ಕೆಲಸಲೆ ಖಂಡಿತ ಮಲ್ಪೆ ಅಭಿವೃದ್ಧಿದ ಕೆಲಸಲೆಗೆ ಒಂಜಿ ಕಿಂಚಿತ್ ತೊಂದರೆ ಅವನ ರೀತಿ ನಿಖುಲ್ ಕೊರ್ನಂಚಿನ ಜವಾಬ್ದಾರಿನೇ ನಿಮಿಷ ಸಮಾಜಮುಖಿಯಾದ ಕೆಲಸ ಮಲ್ಪರೆ ಅತ್ಯಂತ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಪೆ ನಿಖುಲ್ ಮಾತೆಲ್ಲ ಶಕ್ತಿ ಮೀರಿದ ಎಂಕ ಬಹುಮತಡೆ ಓಟು ಕೊರ್ಪನ ಮುಖಾಂತರ ಎಲ್ಲಂಜಿ ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿ ಯಾನೆ ಈ ಕ್ಷೇತ್ರದ ಗೆಂದದ ಶಾಸಕ ಯಾರೇ ನಿಕ್ಲು ಮಾತಿರ್ಲ ಅವಕಾಶ ಮಲ್ತು ಕೊರಡು ಒಂದು ಕೈ ಮುಗಿದ ನಟ್ಟದೆ ನಿಕ್ಲು ಮಾತಿರ್ಲ ಎನ್ನೊಟ್ಟಿಗೆ ವಿಶ್ವಾಸದ ಕೆಲಸ ಮಲ್ಪಲೆ ನಿಕ್ಲು ಮಾತಿರ್ಲ ಒವೇ ರೀತಿದ ಮನಸ್ಸುಡೆ ಬೇತೆ ಭಾವನೆ ದಿವಚ್ಚಿ ಏರೆಗೆ ಪೂರ ಇತ್ತೆ ತೊಂದರೆ ಉಂಡ ಆ ತೊಂದರೆಲೇನೆ ಎಲ್ಲಂಜಿ ಹರಿಕೃಷ್ಣ ಪಂಡ್ಲಕನೆ 14 ತಾರೀಕದ ಒಂಜಿ ರಡ್ಡ್ ಮೂಜಿ ತಿಂಗೊಲ್ದಲೈ ಆ ರೀತಿಡೆ ಪೂರ ಸಮಸ್ಯೆಲೇನ ಪರಿಹಾರ ಮಲ್ಪರ ಆಪುನ ಎಂಕು ಕೊರ್ನ ಅವಕಾಶನ ಸದುಪಯೋಗ ಮಲ್ತದೆ ನಿಕ್ಲ ಕೆಲಸ ಕಾರ್ಯ ಮಲ್ಪೆ ಅಂತ ಪನೊಂದು ಅವಕಾಶ ಹೊಂದಿಸಾದ ನಿಕ್ಲು ಮಾತೆರ್ಲ ಎಂಕ್ ಸಹಕಾರ ಕೊರ್ಲೆ ಅಂತ ಪನೊಂದು ಎನ್ನ ಪಾತ್ರ ಅಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಭಾರತ್ ಮಾತಾ ಚುನಾವಣಾ ಭಾರತ್ ಮಾತಾ ಕಿ ಭಾರತೀಯ ಜನತಾ ಪಾರ್ಟಿಗೆ ಭಾರತೀಯ ಜನತಾ ಪಾರ್ಟಿಗೆ ಬಿಜೆಪಿ ಭರವಸೆ ಬಿಜೆಪಿ ಯುಟಿ ಖಾದರ್ ಸಾಕು ಸತೀಶ್ ಕುಂಬಲ ಬೇಕು ಯುಟಿ ಖಾದರ್ ಸಾಕು ಸತೀಶ್ ಕುಂಬಲ ಬೇಕು ಸತೀಶ್ ಕುಂಬಲ ಬೇಕು ಸತೀಶ್ ಕುಂಬಲ ಬೇಕು ಭಾರತ್ ಮಾತಾ ಕಿ बोलो भारत माता की भारतीय जनता पक्षಕ್ಕೆ भारतीय जनता पक्षಕ್ಕೆ ಸತೀಶ್ ಕುಂಪಲಾಕಿ ಸತೀಶ್ ಕುಂಪಲಾಕಿ ಸತೀಶ್ ಕುಂಪಲಾಕಿ ಸತೀಶ್ ಕುಂಪಲಾಕಿ ಜೈ ಭಾರತೀಯ ಮತದಾರರ ಬಂಧುಗಳೇ, ಭಾರತೀಯ ನಿಖಿಲ ಅಮೂಲ್ಯವಾದ ಒಂದು ಭಾರತೀಯ ಜನತಾ ಪಾರ್ಟಿಯ ಸಾವಿರ ಚಿಹ್ನೆಗೆ ಓಟು ಕೊಟ್ಟು ಸತೀಶಣ್ಣಗೆ ನಿಖಿಲ ವಿಜ್ಞಾಪನೆ ಮಾಡುತ್ತಿಲ್ಲ. ಭಾರತೀಯ ಮತದಾರರ ಬಂಧುಗಳೇ, ಚುನಾವಣೆಯಲ್ಲಿ ಚುನಾವಣೆ ನಮக்கு ಮಾತರೆಗಳ ಪಾರ್ಟಿದ ಸಾವಿರ ಚಿಹ್ನೆ ಕಣಕು ಪ್ರಚಂಡ ಬಹುಮತದ್ದು ಗೆಲ್ಪಾದು ಕೊರದು ಬಂದಿದೆ. ನಿಖಿಲ ವಿಜ್ಞಾಪನೆ ಮಾಡುತ್ತಿಲ್ಲ. ಬಿಜೆಪಿ ಜನಕ್ಲೆ ಬದುಕು ಬಡ್ಕು ಮಲ್ಪೆ ಬಂದು ನಮ್ಮ ಅಣ್ಣೆ ನಂಕಾದ ರಾತ್ರಿ ಪಗಲು ಬೆಂದೇರ್ ಸತಿ ಮತದಾರರ ಬಂಧುಗಳೇ, ಆಯ್ಕೆ ಮಾಡಿಕೊಂಡು ಬಂದಿದೆ. ನಿಖಿಲ ವಿನಂತಿ ಮಾಡುತ್ತಿಲ್ಲ. ಉಳ್ಳಾಲೋಡ ಬಿಜೆಪಿ ನಿಸಾನಿ ರಾಮ ಪ್ರದೇಶ ನಾನಿ ಸಾಲ ವಿನ್ನ ಮಲ್ತೋ
ಬಸ್ ಸ್ಟ್ಯಾಂಡ್ ಇರ್ಬೋದು, ಬಸ್ ನಗರಸಭೆ ಇರ್ಬೋದು, ನಾಮಿನೇಷನ್ ಮಾಡಿದ್ರು ಮಾಡ್ತಿಲ್ಲ. ಈ ರೀತಿ ಬಂದ ವಾಡಿ ತೋರುದು ಬೇರೆ ಮಾಡ್ತೀವಿ ಇರ್ಬೋದು, ಬೇರೆ ಮಾಡ್ತೀವಿ ಸತೀಶಣ್ಣಗೆ ಪ್ರಚಂಡ ಬಹುಮತದ್ದು ಗೆಲ್ಪಾಡು ಕೊಡುತ್ತದೆ. ಕರ್ನಾಟಕದ ಸಮಸ್ತ ಜನತೆಗೆ ನನ್ನ ಕೋಟಿ ಕೋಟಿ ನಮಸ್ಕಾರ.